ಹಾಯ್ ಮಾತಿರೆಗ್ಲ ಕವನರೈ ಕರಾವಳಿ ಲಾಕ್ಸ್ಗೆ ವೆಲ್ಕಮ್. ಯಾನಿತ್ತೆ ನೆಕ್ಸ್ಟ್ ಡೇ ಈವ್ನಿಂಗ್ ಇತ್ತೆ ವ್ಲಾಗ್ ಮಂತೊಂದುಲ್ಲೆ ಇನ್ನು ಎಂಕಲ್ನ ಕಾಂಡೆ ಕೋಲ ಮುಗಿನಿ ಇತ್ತೆ ಬಯ್ಯ ಎಂಕಲ್ನ ಇನ್ನು ಬೂತೋಗುಂಡು ಬೈ ಇತ್ತೆ ಎಂಕಲ್ನ ಬೂತೋಗುಂಡು ಅಂಚಿತ್ತೆ ಎಂಕಲ್ ರೆಡಿ ಆದ ಕುಲ್ದ ಇತ್ತೆ ನಾನು ಅಲ್ಪ ಪೋದೆ ಏತ ಹಾಪುಂಡು ಆತು ವ್ಲಾಗ್ ಮಂತಿನಿಕ್ಲೆ ತೂಪವೆ. ಓಕೆ ಬಾಯ್. ನೆಟ್ ಕೆಲವು ವೀಡಿಯೋ ಎನ್ನ ಕಸಿನ್ ನಕಲು ಎನ್ನ ಮಾಮನ ಮಗಲು ಅಂಚಪುರ ಮಂದಿರ್ ಪಂಡ ಎನ್ನ ಬಾಲೆ ಎಲ್ಲಿ ಅದು ಪಂಡ ಮಸ್ತ್ ಚೋರೆ ಮಂತೋನಿತ್ತೆ ಅಂಚ ಅದು ಬೊಕ್ಕ ಎನ್ನ ಮೊಬೈಲ್ಡು ಸ್ಪೇಸ್ ಲೆಜ್ ಅಂಡ್ ಅಂಚ ಅದಕ್ಕೆ ಒರೊರ ಎನ್ನ ಅಕ್ಕಲ್ನ ಮೊಬೈಲ್ ಇಡ್ಲ ಮಂತೊಂದಿತ್ತೆ ಒರೊರ ಎನ್ನ ಕಸಿನ್ ವೀಡಿಯೋ ಕೋಡದೆ ನೀವು ಮುಸುಂಟದ ಫ್ಯಾಮಿಲಿ ಶೋ ಪಣಯಾಗ ಒಂದು ಓವರ್ ಐಜ ಅದು ಕೈ ತಳ್ತು ನೆಂಕಲ ಬ್ಯೂಟಿ ಸಂಸಾರ ಇವೆ ನಮ್ಮಲ್ಲ ಮಾಮ ವಿಷಯದಾದ ಪಂಡ ಮೂಲ ಬಾಲೆ ಕೊಟ್ಟಿನ ಕೋರಿ ನೀವು ಪೊಂಜೋ ತಿನ್ನೊಂದು ನಿಕಲ ಕವನರೈ ಪೂಲೆ ಪಾಪ ಬಾಲೆ ಕುಲ್ಲುದೇ ಬಾಕಿ ಮೂಲು ಸೈತಿನಕ್ಲೆ ಬರ ಬಲಸರ ರೆಡಿ ಮಾಡ್ತೊಂದು ಮಾಲ ಏನೇನು ನನ್ನ ಟಿವಿ ಮತ್ತೆ ಪಾಡೋಣ ಯೂಟ್ಯೂಬ್ ಕೂಲ್ದಿನ ಪಾಡೋಡ ಬೇರೆ ಚಿಕನ್ ಕಜುಪ್ ಮನ್ಪುನಾರ್ ಅದೇ ಇರ ಮಂತಿನ ಇದ್ದಿ ಏಟ ಪಂಡ್ರಿ ಇರಡ ಬಂತೀನಿ ಓಪನ್ ಅಂತ ಪಲೆ ಅವಾಗ ತಿನ್ನಾಗತ್ತಪ್ಪ ನಾನು ಫೇಮಸ್ ಅತ್ತ ಫುಲ್ ಒಂದು ಮಾಡ್ರಲ್ಲಿ ಒಂಜಿ ಹೋಳಿಗೆ ಏಕು ತುಂಡು ಮೊದಲೇ ಟೇಸ್ಟಿಂಗ್ ಅವನೊಂದು ಸ್ವಲ್ಪ ಎಂಚಾತಂಗೆ ಅವಿದ್ರ ಅಂತ ಅವಿದ್ರಪ್ಪ ಸತ್ತು ಎಂಚಾತನ್ ಸಪ್ಪೆಗೆ ಜನಕ್ಕೂ ಜಾಸ್ತಿ ಇಲ್ಲೇ ಸಬ್ಬೆ ಎಂಚೊಂಡಿ ಉಪ್ಪು ಬಾಡಿಯರು ಟೇಸ್ಟಿಯರು ಕೆಂಬೂರು ಬೇರೆ ನಮ್ಮ ಮಾಮು ಸ್ವಂತ ಮಾಮು ಬಾಡಿಗೆ ಇದು ಎರಡ ಪಂಡ್ರೆ ನೀ ఇది సమాజడ వనుకున్నారు సమాజడ వనుకు ಎರಡನ್ ಪುಣೆ ಅದು ಗುತ್ತಾರ್ದಂತೆ ಸಪೋರ್ಟ್ ಮಾಡ್ಕೊಂಡು ಗುದಾಲುಂಡ ಬಣಾರೆ ಫೆಸ್ಟಿವಲ್ ಏಟ ಕಾಸ್ಮಾನ್ಪುರ್ ಬಲ್ಲೆ ಗಾಸ್ಪನ್ಪು ಓಕಾ ಎಂಗ್ಲೇ ಬುರಣಿದೆಲ್ಲ ಖುಷಿ ಆದ ನಿಂಗ್ಲಾಗಿ ಗೋಲ್ಪು ನನ್ನ ಇಂಗ್ಲ ದೋಸ್ತ ನಗ್ಲಿತ್ತು ನಂಗೆ ಪನ್ಪ ಓಡಿ ಫಂಕ್ಷನ್ ಇತ್ತು ಬೇರೆ ಪ್ಲಾನ್ ಪಾಡೊಂದುಲ್ಲಾರ ತಿನ್ನಿದೀವನ ರೆಸಾರ್ಟ್ ಪೋರ ಅದು ತೂದೆ ಫುಲ್ ಖುಷಿ ಆತೀರ್. ಹಾಯ್ ಮಾಡ್ತೀರಿಗ್ಲ ಯಾನು ನೆಕ್ಸ್ಟ್ ಡೇ ಇಂಕಲ್ನ ಅಗೇಲ್ದ ದಿನ ಯಾನು ಕೋಡೆದ ಲಾಗ್ ನೀನಿಪಿರ ಕಂಟಿನ್ಯೂ ಮಂತೊಂದಿಲ್ಲ ಇನ್ನಿತ್ತು ಇಂಕಲ್ನ ಅಗೇಲ ಒಂದೊಂದು ಅಂಚ ಮಾತ ಬೈದೇರು ಮುಲ್ಪಡ ಸೌದಿ ಹಿಡ್ದು ಬೈದಿ ನೆಕ್ಕೆನಾ
ಇದು ನಮ್ಮ ಕುಟುಂಬದ ಕೋರಿ ಮಾಡುವ ಸಣ್ಣ ಸಣ್ಣ ತಜುಪ್ಲಿಕ್ಕೆ ಆಗ್ತದೆ ನನ್ನ ರಿಸ್ಕ್ अशोक हम सब एक बोले ಗಂಟೆ ಬಯ್ಯ ಮೂಜಿ ಪತ್ತಾಂಡು ಮತ್ತೆ ಪೂಜೆ ಪೂರ ಐನಿ ಮಾತ್ರ ಆಗಿರ್ದ ಅನ್ನೈತ ಪ್ರಸಾದ ಕೊರ ರೆಡಿ ಆಗ್ತದೆ ಹಿಂಗೆ ಪಂಡ 2 ದಿನ ಕಂಟಿನ್ಯೂ ಕೋಲ ಬೂತೋ ಪೂರ ಇತ್ತಿನ ಅದು ಮಾತೆಲ್ಲ ಟಯರ್ಡ್ ಆದು ಪೂರ ಕೋರಿ ಪೂರ ಆದಾನೆ ಲೇಟ್ ಆಂಡು ಇಂಚೈತ ಅಣ್ಣನಾಗೆಲ್ಲ ಪೂರ ಪ್ರಸಾದ ಕೊರ್ದು ಬೊಕ್ಕ ವನಸ್ ಮಂತದ ಬೊಕ್ಕ ಪೋಪಿನ ನಮ್ಮ ಆಂಡಿ ಡೇ ಫಂಕ್ಷನ್ ಇನ್ನಿತ ವ್ಲಾಗ್ ಮಲ್ದಿದ್ದೇರು ಮೇರಾವೆ ಮೇರೆ ಪಕ್ಕಡ 2 ದಿನ ಮಾತ್ರ ಬೋಪ ವ್ಲಾಗ್ಗೆ ಪ್ರಸಾದ ಗೈಸ್ ಇಂದಲ್ಲ ಮೂಜಿ ದಿನದ ಪ್ರೋಗ್ರಾಮ್ ಮುಗಿಂಡು ಕೋಲ ಬೂತಗು ಹಾಗೆ ಪೂರ ಆಂಡು ಪೂರಿಟ್ಟ ಇಲ್ಲ ಪೋಂದಿಲ್ಲ ಇಲ್ಲ ಪೋನಾಗ ನಮ್ಮ ಮಗಳಿಗೆ ಸ್ಟ್ರೀಟ್ ವಾಕ್ ಬೋರ್ಡಿಗೆ ಅಂಚಿತ್ತು ಹೆಂಗೆ ಸ್ಟ್ರೀಟ್ ವಾಕ್ ಒಂಜಿ 1 ಗಂಟೆ ಒಂಜಿ ರೌಂಡ್ ಹಾಕದು ವರ್ಕ್ ಪೋಂದಿಲ್ಲ ಕಲ್ಲಾಪುಡಿ ಸ್ಟ್ರೀಟ್ ವಾಕ್ ಉಂಡು ತಡೆ ಪೋಂದಿಲ್ಲ ಇರಿ ಕಲ್ಲಾಪುರ ಸ್ಟ್ರೀಟ್ ವಾಕ್ ಪೋಂದಿಲ್ಲ ನನ್ನ ಮಗಳನ್ನ ಖುಷಿ ತುಲೆ ಮಸ್ತ್ ಶೋಕ್ ಉಂಡು ಮಾತ್ರ ಸ್ಟ್ರೀಟ್ ವಾಕ್ ಜೋಕ್ಲೆ ಗೊಬ್ಬರ ಫುಡ್ ಒಂದು ಪೂರ ಮೆಲ್ಲ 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 ಮುಲ್ಪ ಮಲ್ಲಕ್ಲೆಗ್ಲ ಉಂಡು ತುಲೆ ಜೋಕ್ಲೆ ಮಾತ್ರ ಆಗ್ತದೆ ಮಸ್ತ್ ಡಿಫ್ರೆಂಟ್ ಗೇಮ್ಸ್ ಉಂಡು ಅಲ್ಪ ಒಂಜಿ ತುಲೆ ಬಿಗ್ ಬಾಸ್ ಅವೊಂಜಿ ಎಲೆಕ್ಟ್ರಿಕ್ ಒಂಜಿ ಗೇಮ್ ದೀಪೇರ್ ತುಲೆ ಅವು ರಿಂಗ್ ತುಲೆ ಟಚ್ ಆವಂದಿಲ್ಲ ಪಾಡುನ ಅವು ಗೇಮ್ ಎಲ್ಲ ಉಂಟು ಆಮೇಲೆ ಐಸ್ ಕ್ರೀಮ್ ತಿಂದ್ರೆ ಬತ್ತೆ ಹೆಂಗ ಸ್ಟ್ರೀಟ್ ವಾಕ್ ಮಾತ್ರ ಪೋದು ಬತ್ತಾ ದಾಂಡ್ ಲಾಸ್ಟ್ ಇಲ್ಲ ಪೋಂದಿಲ್ಲ ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ ಈ ವ್ಲಾಗ್ ಇಡೆಗೆ ಹೆಣ್ಣು ಮಾತೊಂದಿಲ್ಲ ಏರ್ ಮಾತೇನ ವ್ಲಾಗ್ ಅಂತೂ ಒಂದಿಲ್ಲ ಏರ್ ಮಾತ್ರ ನನ್ನ ಸಬ್ಸ್ಕ್ರೈಬ್ ಮಂತಿ ಜರ ಸಬ್ಸ್ಕ್ರೈಬ್ ಮಂತದ ಸಪೋರ್ಟ್ ಮಂತ್ಲೆ ಸಬ್ಸ್ಕ್ರೈಬ್ ಮಂತ್ ಚಾನಲ್ ತುಲೆ ಓಕೆ ಇಷ್ಟ ಆಯ್ತು ನಾ ಲಾಸ್ಟ್ ಮುಟ್ಟ ವಿಡಿಯೋ ತೂದು ಲೈಕ್ ಕೊರ್ಲೆ ಓಕೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ ಬಾಯ್ ಬಾಯ್